ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಸವೀಸ್ ರಸೋಯಿಗೆ ಸ್ವಾಗತ. ಇನ್ನಿತ ಸ್ಪೆಷಲ್ ನಮಗೆ ದಮ್ ಬಿರಿಯಾನಿ ಅಂಚ ಬಿರಿಯಾನಿ ಪನ್ನಾನೆ ಬಾಯಿಡ್ ನೀರು ಬರ್ಪುಂಡು ಈಸಿ ಆದ ಬಿರಿಯಾನಿ ಇಂಚ ಮಲ್ಪುನೊಂದು ಈ ರೆಸಿಪಿಡು ತೋಜ ಕೊರ್ಪೆ ನಿಗಲ್ಲ ಎಲ್ಲ ಟ್ರೈ ಮನ್ಪುಲೆ ಏತು ಬಿಡಿ ಬಿಡಿ ಆದ ಏತು ಪರಿಮಳಡು ಬಿರಿಯಾನಿ ರೆಡಿ ಆತಂತೂಲೆ ಇತ್ತೆ ನಮ್ಮ ಅವೇನ ಇಂಚ ಮಲ್ಪುನೊಂದು ತೂಕ ಬಲೆ ಶುರುಕ್ ಒಂಜಿ ಬೌಲಡು ಒಂತೆ ಉಪ್ಪು ಮಂಜಲ್ ಮುಂಚಿದ ಪೊಡಿ ಗರಂ ಮಸಾಲ ಪೊಡಿ ಬೊಕ್ಕ ಕೊತ್ತಂಬರಿ ಬೀಜದ ಪೊಡಿ ಜೀರಿಗೆದ ಪೊಡಿ ಬೊಕ್ಕ ಮೊಸರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ್ಕ ಕೊರಿಯಂಡರ್ ಲೀಫ್ ಬೊಕ್ಕ ಪುದೀನ ಲೀಫ್ ಕೊರಿಯಂಡರ್ ಮಸ್ತ್ ದೆತೊನ್ನೆ ಪುದೀನ ಐತ ಹಾಫ್ಗೆ ತೊಂಡೆ ಯಾವುದು ಬೊಕ್ಕ ಚಿಕನ್ ಪೂರೆನ್ನ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ಪೊಡು ಮಸಾಲ ಎಡ್ಡೆ ಮಿಕ್ಸ್ ಆವಮುಟ್ಟ ಮಿಕ್ಸ್ ಮನ್ಪುಲೆ ಮಿಕ್ಸ್ ಮಂತ್ ನಮ್ಮ ಓವರ್ ನೈಟ್ ಇಜ್ಜಿಂಡು 2-3 ಗಂಟೆ ಮ್ಯಾರಿನೇಟ್ ಮಂತನ ಮಸ್ತ್ ಎಡ್ಡೆ ಇತ್ತೆ ನಮ್ಮ ರೈಸ್ ರೆಡಿ ಮನ್ಪುಗ ಬಾಸ್ಮತಿ ರೈಸ್ ಅವೇನೊಂದು ಅರ್ಧ ಗಂಟೆ ಹಿಡ್ದು 1 ಗಂಟೆ ಮುಟ್ಟ ನೆನೆತಿಯೋಡು ಇತ್ತೆ ಒಂಜಿ ಬಾಜನೋಡು ನೀರು ದೆತೊನ್ನೆ ನೀರಿಗೊಂತೆ ಉಪ್ಪು ಮತ್ತು ಸ್ಪೈಸಸ್ ಗರಂ ಮಸಾಲದ ಬೊಕ್ಕ ನಮ್ಮ ನನೆ ತೀತಿನ ಅರಿ ಪಾಡ್ದು ಬೇರೆ ದಿಯೋಡು ಐತೊಟ್ಟಂತೆ ಎಣ್ಣೆ ಬೊಕ್ಕ ನೆಯ್ಯಿ ಆ್ಯಡ್ ಮನ್ಪುಲೆ ಅಂಚನೆ ಒಂತೆ ಲೆಮನ್ ಜ್ಯೂಸ್ ಪಾಡ್ನೇಟ್ ನುಪ್ಪು ಬಿಡಿ ಬಿಡಿ ಆದ ಬರ್ಪುಂಡು ಪೂರ ಮಿಕ್ಸ್ ಮಂತದ ಅವು ಅರ್ಧ ಬೇಯರೆ ಬುಡ್ಲೆ ಒಂದು ಕ್ಯಾನ್ ಪ್ಯಾಂಡ ನೀರೆ ಪಾಡ್ದೆ ಅವು ಎಡ್ಡೆ ಪರಿಮಳ ಬರ್ಪುಂಡು ಬಿರಿಯಾನಿ ಲೀಫ್ ಇತ್ತು ನಮ್ಮ ಅರ್ಧ ಭಾಷೆ ಬೇಯ್ತಂಡು ನುಪ್ಪು ನಮಕೊಂದು ಕಿಡಿ ಬೇಯರೆಜ್ಜು 60% ಬೇಯ್ತಂಡ ಯಾವು ಇತ್ತು ಒಂಜಿ ಕಡಾಯಿಗೆ ನೆಯ್ಯಿ ಪಾಡ್ಲೆ ನೆಯ್ಯಿ ಎಡ್ಡೆ ಮೆಲ್ಟ್ ಆವೊಂದು ಬನ್ನಾಗ ಐಕೆ ನೀರುಳ್ಳಿ ಪಾಡ್ಲೆ ನೆಯ್ಯಿ ತೊಟ್ಟು ಅಂತ ಆಯಿಲ್ ಮಿಕ್ಸ್ ಮನ್ಪೊಲಿ ಮತ್ತು ನೀರುಳ್ಳಿ ಎಡ್ಡೆ ಕಲರ್ ಚೇಂಜ್ ಆವಮಟ್ಟ ರೋಸ್ಟ್ ಮನ್ಪುಲೆ ಇತ್ತು ತೊಲೆ ಕಲರ್ ಚೇಂಜ್ ಆತಂದೆ ಇತ್ತೆ ಐಕೆ ನಮ್ಮ ಮ್ಯಾರಿನೇಟ್ ಮಂತದ್ದು ಈತಿನ ಚಿಕನನ್ನು ಆ್ಯಡ್ ಮನ್ಪುಗ ಚಿಕನ್ಡೆ ಪೂರ ಮಸಾಲಲ ಉಂಡು ಇತ್ತೆ ಒಟ್ಟು ಮಿಕ್ಸ್ ಕೊರ್ಲೆ ಇತ್ತೆ ಇಟ್ಟು ಮಿಕ್ಸ್ ಆತಂಡ ಇತ್ತೆ ನಮ್ಮ 60% ಬೇಯ್ಪದೀತಿನಂಚಿನ ನುಪ್ಪುನು ಮುಂದಕ್ಕೆ ಕಲೆದು ಪಾಡೋಡು ನುಪ್ಪುನ ಪೂರಡೆಲ್ಲ ಸ್ಪ್ರೆಡ್ ಮನ್ಪುಲೆ ನುಪ್ಪುನ ಫುಲ್ ಮಿಕ್ಸ್ ಮಂತ ಸ್ಪ್ರೆಡ್ ಮಂತ ಆಯ್ಬೊಕ್ಕ ಐಕೊಂತೆ ಕೇಸರ್ ಪಾಡ್ಲೆ ಕೇಸರ್ ಫ್ಲೇವರ್ ಬಿರಿಯಾನಿಗೆ ಮಸ್ತ್ ಶೋಕ್ ಹಾಕೊಂಡು ಇತ್ತೆ ನಮ್ಮ ಅವೇನು ಟೈಟ್ ಬಾಯಿ ಮುಚ್ಚಳ ದಿಯೋಡು ಸೈಡಿಗೆ ಈ ಗೋಧಿ ಹಿಟ್ಟು ಕಲತೀನೇನು ಈಗ ತಾಗದು ದಿಯೋಡು ಉಲ್ಪಳ್ಳ ಗಾಳಿ ಬಿದ್ದ ಪೋರೆ ಬರಲಿ 30 ಮಿನಿಟ್ ಲೋ ಹೀಟೆಡ್ ಬೇಯ್ಪಲೆ ನಮ್ಮ ಬಿರಿಯಾನಿ ರೆಡಿ ಆತಂಡು ಬಾರಿ ಪರಿಮಳ ಬರ್ಪುಂಡು ತುಲೇತ ಬಿಡಿ ಬಿಡಿ ಆದ ನುಪ್ಪುಂಡು ಏತು ಈಸಿ ಆದ ಬಿರಿಯಾನಿ ಮಂತ ತುಯ್ಯರತ್ತೆ ಇನ್ನಿತ್ತ ಈ ರೆಸಿಪಿ ಎಂಚಾತನಂದು ಕಮೆಂಟ್ ಮಂತ್ ಪನ್ನೆ ಅಂಚೆನೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಮದ ಪೋರ್ಚಿ ಇಂಚಿನಾನೆ ಈಸಿ ವಿಡಿಯೋದೊಟ್ಟು ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುವೆ ಇನ್ನಿತ್ತ ರೆಸಿಪಿ ಎಂಚಾತನಂದು ಕಮೆಂಟ್ ಮಂತ್ ಪನ್ನೆ ಅಂಚನೆ ರೆಸಿಪಿ ಟ್ರೈ ಮಂತ್ ತೂಲೆ
ಇದು ಬಿಡಿ ಬಿಡಿಯಾದ ನುಪ್ಪು ಬೈದಂತೂಲೆ ನಾನೇ ನಿಗಲ್ಲ ಟ್ರೈ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗ ಟೇಕ್ ಕೇರ್ ಬಾಯ್.